ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು Anode inverters, UPS and stabilisers, shining partner Shashi shine smart, ಸಹ ಪ್ರಾಯೋಜಕರು salon solo, citadel developers, Dove ತೊಗರಿಬೇಳೆ, Sun premium refined sunflower oil, ARMC fertility centre, Ambit, Mata matrimony, AK builders and developers, JP lightings and interiors, Vismaya Parassinikkadavu Kannur ಹಾಗೂ Aruna masalas. Radio partner 92.7 big FM. Nama TV presents Anode Dance Mummy Dance. Dance Mummy. Dance Mummy. Dance Mummy Dance. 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 ನಮಸ್ಕಾರ, welcome to all Namma TV viewers to Anode dance mummy dance. ಇದೇನಪ್ಪ ಇವತ್ತು ನಾನು welcome ಮಾಡ್ತಾ ಇದ್ದೀನಿ ಅಂದರೆ ಇವ್ರಿಗೆ ಸ್ವರ ಬಿದ್ದೋಗಿದೆ. ಇವತ್ತು ಫುಲ್ ಎಪಿಸೋಡ್ ರೂಪೇಶ್ ಮಾತಾಡಲ್ಲ, only action talking, action talking. ಹಂಗಂತ ನೀವು ಹೇಳಿದ್ರೆ ಅವರು ಖುಷಿ ಆಗುತ್ತೆ. ಬಟ್ ನಮ್ಮ ಜನ್ಮಸಿದ್ಧ ಹಕ್ಕು, ವಾಯ್ಸ್ ಹೋದ್ರು ನಾವು ಡಬ್ಬಿಂಗ್ ಮಾಡಿ ಮಾತಾಡ್ತೀವಿ. ಅದಪ್ಪ ಮಾತು. Very good, very good. So welcoming you once again to Anode dance mummy dance. ಇವರು ನಿಮ್ಮವರು ರಾಕ್ ಸ್ಟಾರ್ ರೂಪೇಶ್, ನಾನು ನಿಮ್ಮವಳೆ ಸೌಜನ್ಯ. Welcome ಮಾಡ್ತಾ ಇದ್ದೀವಿ for the Sunday episode. Elimination round ಆದರೂ ಪಾರ್ಟಿಸಿಪೆಂಟ್ಸ್ ಇದ್ದಾರೆ. ಪಾರ್ಟಿಸಿಪೆಂಟ್ಸ್ನ ಮೊದಲು ನಮ್ಮ ಜಡ್ಜಸ್ ಇದ್ದಾರೆ. ಸೊ ಇವತ್ತು ಯಾರು ನಿಮ್ಮ ಫೇವ್ರೆಟ್ ರೂಪೇಶ್? ಅರೇ, one of my favourite, that's none other than Colonel Rodriguez. ಹುಷಾರುಲ್ಲಾರತೆ ರೂಪೇಶ್ ಬಣ್ಣ ಎಂಕ್ಲೆಗೆ ಇನಿ ಪಂತೆ ಸ್ಟಾರ್ಟಿಂಗ್ ಡೇ ಕಾಮಿಡಿ ಮಾಡ್ಬಿಡು. ಎಪಿಸೋಡ್ ಎಂಡ್ ಅನ್ನ ಬೇಜಾರಾಯರುಂಡು, ಶುರುವಾತ್ lighter note. Anyway, Colonel Rodriguez, welcome to Anode dance mummy dance. Thank you, thank you so much. Next we have Dikshita Acharya. And last but not the least, one of the handsome hunk of the evening, that's none other than Arun Alva sir. Welcome judges. ಇನಿ ಎಲಿಮಿನೇಷನ್ ರೌಂಡ್ ಬೇಜಾರಾವುಂದುಂಡು, but before that you have much more happening mummies to come here and perform. Ready ಉಲ್ಲಾರೆ judge ಮಲ್ಪರೆ? You expecting something more? Expectation level bars have raised up. Competition the level change ಆತಂಡು. Every episode competition the level ಮಿತ್ ಪೋಂದೆ ಉಂಡು. So we are expecting lot more in every episode. Okay, so Anode dance mummy dance ನಮ್ಮ shining partner Shashi shine smart, ಇದರ ಜೊತೆಗೆ ನಮ್ಮ ಕಾರ್ಯಕ್ರಮದ sponsors citadel developers, Aruna masala, sun premium refined sunflower oil, Dove ತೊಗರಿಬೇಳೆ, ಅದೇ ರೀತಿಯಲ್ಲಿ ಸ್ಯಾಲಾನ್ ಸೋಲೋ ಉಡುಪಿ ಹಾಗೂ ಮಣಿಪಾಲ್, ಇವರೆಲ್ಲರ ಜೊತೆಗೆ ಸೂಪರ್ 27 ದಿವಸ ಬಾಯಾಟ್ ಮಾಡಿ ಹೇಳ್ತಾ ಇದ್ದಾರೆ. Fantastic, fantastic. Okay, ಅಂತೂ ಇಂತೂ ಇವತ್ತಿನ ಒಂದು ಕಾರ್ಯಕ್ರಮವನ್ನ ಸ್ಟಾರ್ಟ್ ಮಾಡುವಂತ ಒಂದು ಸುವರ್ಣ ಗಳಿಗೆ ಬಂದಿದೆ. ಎಂಡಲ್ಲಿ ಕಣ್ಣೀರೆಲ್ಲ ಕಾಯ್ತಾ ಇರುತ್ತೆ. ಅಂಡ್ ಯಾರು ಬರ್ತಾ ಇದಾರೆ ಇವಾಗ? ಪುಟಾಣಿ ಮಗಳ ಜೊತೆ ಪರ್ಫಾರ್ಮ್ ಮಾಡಲಿಕ್ಕೆ ಸುಂದರವಾದಂತ ತಾಯಿ Pana Anand. Please put your hands together. मैं कभी बतलाता नहीं, पर अंधेरे से डरता हूँ मैं माँ। यूं तो मैं दिखलाता नहीं, तेरी परवाह करता हूँ मैं माँ। तुझे सब है पता है ना माँ, तुझे सब है पता मेरी माँ। भीड़ में यूं न छोड़ो मुझे, घर लौट के भी आना पाऊँ माँ। भेजना इतना दूर मुझको तू, याद भी तुझको आना पाऊँ माँ। क्या इतना बुरा हूँ मैं माँ, क्या इतना बुरा मेरी माँ। सिंचू, कहाँ हो तुम? चलो आजा बेटा, हम दोनों खेलेंगे। आजा मेरी गुड़िया। मैं जीना तेरे बातों में जीना। अरे मेरी गुड़िया, तुम सो गई हो, तुम्हारे बिना मुझे अच्छा नहीं लग रहा है। सॉरी, मैंने तुमको मारा, सॉरी, आइंदा ऐसे नहीं होगा। मैं तेनू समझावां कि ना तेरे बिना लगदा जी, मैं तेनू समझावां कि ना तेरे बिना लगदा जी, तू की जाने प्यार मेरा, मैं करूं इंतजार तेरा, तू दिल तू यो जान मेरी, मैं तेनू समझावां कि ना तेरे बिना लगदा जी, तू की जाने प्यार मेरा, मैं करूं इंतजार तेरा, तू दिल तू यो जान मेरी, मैं तेनू समझावां कि ना तेरे बिना लगदा जी। मम्मी कहाँ हो तुम? सॉरी, मैंने तुमको मारा, आइंदा ऐसे नहीं होगा। तुम मुझसे नाराज़ हो कि मैंने तुमको मारा, चलो आइंदा ऐसे नहीं होगा, हम दोनों बाहर घूम के आएंगे। इतनी सी हंसी, इतनी सी खुशी, इतना सा टुकड़ा चांद का, ख्वाबों के तिनकों से चल बनाए आशिया। इतनी सी हंसी, इतनी सी खुशी, इतना सा टुकड़ा चांद का, ख्वाबों के तिनकों से चल बनाए आशिया। ಹೇಳಿ ಅಂಕಲ್. ಅಂಕಲ ಚಾಕ ಚಾಕಲ್ ಬುಲೆ ಚಾ ಚಾಕಲ್ ಬುಲೆ ಬುಲೆ ಚಾಕಲ್ ಅಂಕಲ್ ಈ ಜತ್ತ ಸೈರ್ ರೋಡ್ ಜೋಕ್ಲಿ. Hi hi, okay, I'm really sorry. ಆಯ್ತಾ ನಿಮ್ಮದು ಪರ್ಫಾರ್ಮೆನ್ಸ್ ಆಯ್ತಾ? Okay, I'm really sorry. Okay okay, ಕಡ್ದು ಬರು ಕಡ್ದು ಬರು ಕಡ್ದು ಬರು, ಒಂದು ಕೊಂಡ್ರೆ ಇನ್ನೊಂದು ಉಚಿತ. ಓಕೆ, ಸೊ ಯಾರಾದರೂ ದಯವಿಟ್ಟು ಮಕ್ಕಳಿದ್ರೆ ಮುಂದೆ ಬನ್ನಿ. ಆ್ಯಂಡ್ ಕೇವಲ 100 ರೂಪಾಯಿ, ಕೇವಲ 100 ರೂಪಾಯಿ please. Profession change ಮಾಡ್ತೇವೆ ರೂಪೇಶ್, ಟೈಲರ್ ಇದ್ದವ್ರು ಶಾಪ್ ಆಡಿದೆ. ಎಸ್, ಎಡ್ಡ ಬಿಸ್ನೆಸ್ ಅವನು. ಬೆಲೆ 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 come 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 come. Yes, ಎಷ್ಟಿದೆ? ಜಾಸ್ತಿ ಇದ್ರೆ ಕೊಡ್ಬೋದು. 100ಏನಾ? Okay, yes, thank you. Yes, thank you. Yes, ಪಿನ್ನದ ಪಿನ್ನದ business ನಡತಿಜಿ, pin ತೊಜಪೇರ್ ಪಿನ್ನದ business ನಡತಿಜಿ, ಇಂದು ಆಂಡಲ ದೀತಿರೇನು ಅಡ್ಜಸ್ಟ್ ಮಾಡ್ತಾರೆ ಸರ್. ಅವಳು ಬಾಂಬೆ ಒಂದು ಕಮ್ಮಿಗೆ ತಿಕ್ಕೊಂಡೆ, ಓಹೋ 20 ರೂಪಾಯಿಗೆ ತಿಕ್ಕೊಂಡು ಕಾರ್ನಲ್ ಗೊಂಜಿ ಇರುವ ನಲ್ಪ ಅಜಿ ಬೆಂಗಲ ಬತ್ತಂಚ. Okay, anyways anyways, you have done a wonderful job. And comments ಕೇಳಲ್ಲ. Okay, so first of all Arun sir please. Panna sir, no Panna, ಅನ್ನ ಟೇಕ್ ಆ ಪುಟ್ಪ ಪನ್ನ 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 ಪನ್ನ. Okay, right? Yes ma'am. Sir, ಅದ್ಯಾರು ನಿಮ್ಮದು ಮಗಳ? ಇಲ್ಲ sir, she is my niece. Okay, sister in law's daughter. Okay, ಅವರ ಹೆಸರು? ಸಿಂಚನಾ. ಸಿಂಚನಾ ಸಿಂಚನಾ ಸಿಂಚನಾ. ಅವರದ್ದು ಪರ್ಫಾರ್ಮೆನ್ಸ್ ತುಂಬ ಒಳ್ಳೆ ಇತ್ತು. ಸ್ಟೆಪ್ಸ್ ಎಲ್ಲ ಸ್ವಲ್ಪ ಕಡಿಮೆ ಮಾಡಿದ್ದೀರಾ. ಟೋಟಲ್ ಪರ್ಫಾರ್ಮೆನ್ಸಲ್ಲಿ ಸ್ಟೆಪ್ಸ್ ತುಂಬ ಲೆಸ್. ಡ್ರೆಸ್ ಒಂದು ಒಳ್ಳೆ ಹಾಕಿದ್ದೀರಾ, nice dress. Thank you. Next step ಇದಕ್ಕೆ ರೌಂಡ್ಸ್ಗೆ ಹೋಗುವಾಗ ಸ್ವಲ್ಪ ಸ್ಟೆಪ್ಸನ್ನು ಸ್ವಲ್ಪ ಜಾಸ್ತಿ ಇದು ಮಾಡಬೇಕು. ಯಾಕೆಂತೇಳಿ ಇನ್ನಿರುವ ಮಾಮ್ಸ್ ಎಲ್ಲ ತುಂಬ ಟಫ್ ಇದ್ರು, ಪವರ್ಫುಲ್ ಎನರ್ಜೆಟಿಕ್ ಇರುವಂಥ ಮಾಮ್ಸ್ ಇರೋದು. ನೆಕ್ಸ್ಟ್ ರೌಂಡಿಗೆ ಸೆಲೆಕ್ಟ್ ಆದ್ರಿ ಅಂತೇಳಿ ಆದರೆ ಒಂದು okay, all the best. Yes. Thank you, all the best. Okay, thank you so much. So hopes ಇದೆ next ರೌಂಡಿಗೆ select ಆದ್ರಿ ಅಂತ ಹೇಳಿದ್ದಾರೆ. Okay, next Dikshita Acharya please. ಪನಾ, ತುಂಬ ಚೆನ್ನಾಗಿ ಕಾಣ್ತಿದ್ದೀರಾ, ಒಂದು ಏಂಜಲ್ ಥರ ಕಾಣ್ತಿದ್ದೀರಾ ಇಬ್ಬರು, ನೀವು ಮತ್ತು ನಿಮ್ಮ ಪಾರ್ಟ್ನರು ವೈಟ್ ಡ್ರೆಸ್ಸಿನಲ್ಲಿ. ಓಕೆ, ನಾನು ನಿಮ್ಮ ಡ್ಯಾನ್ಸಲ್ಲಿ ಬರಬೇಕಾದ್ರೆ ನಂಗೆ ಡ್ಯಾನ್ಸ್ ಅಲ್ಲಲ್ಲಿ ಚೂರು ಯುನೋ ನೀವು ಸ್ಟೆಪ್ಸ್ ಮಿಸ್ ಆಗಿದ್ದಾಗಿತ್ತು, ಆದರೆ ಕಾನ್ಸೆಪ್ಟ್ ಚೆನ್ನಾಗಿತ್ತು ನಿಮ್ಮದು ಡ್ಯಾನ್ಸಿದು. ಈವನ್ ಪ್ರಾಪರ್ಟೀಸ್ ಎಲ್ಲ ಇತ್ತು, ಆದರೆ ನೀವು ಡಾಲ್ ಜೊತೆ ಡ್ಯಾನ್ಸ್ ಮಾಡಿದ್ದೀರಾ, ಮಾಪ್ ಜೊತೆ ಮಾಡಿದ್ದೀರಾ, ಬೆಡ್ ಯೂಸ್ ಮಾಡಿದ್ದೀರಾ, ಆದರೆ ಸ್ವಲ್ಪ ಏನೋ ಒಂದು innovations ideas use ಮಾಡ್ಬೋದಿತ್ತು ಅಂತ ನನಗೆ ಎಣಿಸಿತ್ತು. ಸೊ ನಿಮಗೆ ನಿಮ್ಮ ಡ್ಯಾನ್ಸ್ ಹೇಗೆ ಆಯಿತು? It was good ma'am, because we want to give some message to the society. Don't hurt your kid. You will be busy, but take little time to your kid life. Yeah, but ಎಲ್ಲ message ಅಲ್ಲದೆ ನಿಮ್ಮದು ನಿಮ್ಮ performance dance ಹೆಂಗೆ ಅನಿಸಿತ್ತು ನಿಮಗೆ? It was okay. I felt when I saw your dance, I felt there was a little bit, you know, mistakes ಆಗಿತ್ತು, sync ಆಗ್ತಾ ಇರಲಿಲ್ಲ ನಿಮ್ಮದು ಪಾರ್ಟ್ನರ್ ಜೊತೆ. So you see to it that next time it won't happen. So you know, other than that everything was nice. Even shopping ಮಾಲಿಗೆ ಕರ್ಕೊಂಡೋಗಿ ಮಗಳಿಗೆ shopping ಮಾಡೋದು ಅದೆಲ್ಲ ಐಡಿಯಾಸ್ ಚೆನ್ನಾಗಿತ್ತು. So overall it was a good performance. Thank you ma'am, I will make changes. Yes, thank you so much. ಒಳ್ಳೊಳ್ಳೆ comments ಎಲ್ಲ ಸಿಕ್ತು. And ಮುಂದಿನ ಪರ್ಫಾರ್ಮರ್ ಯಾರು ಬರ್ತಾರೆ ನೋಡೋಣ. And thank you so much for the wonderful performance. Oh, ನೀವಿದ್ದೀರಲ್ಲ, sorry sir, Colonel sir please. ಆಪಣ್ ಆಪಣ್ ಇನ್ನು ಗಾಗಲ್ಲ ಪಾಡ್ದು ಜರತೆ ಅಂಚ ಕಣ್ಣು ತೋಜ್ಜ ಅಂದ್. Okay Panna. Yes sir. What's the meaning of your name? It's emerald. Sorry? Emerald, emerald, Heera. Okay, nice. Okay, coming to your performance, performance ಇಬ್ಬರು ಜಡ್ಜರು ಆಲ್ರೆಡಿ ಹೇಳಿದ್ದಾರೆ ನಿಮಗೆ ಏನೇನು ಮಿಸ್ಟೇಕ್ ಇದೆ ಅಂತ, ನಾನು ರಿಪೀಟ್ ಮಾಡಲ್ಲ. ಆದರೆ ಅರುಣ್ ಸರ್ ಹೇಳಿದಾಗೆ ಡ್ಯಾನ್ಸಿಂಗ್ ಇನ್ನೂ ಜಾಸ್ತಿ ಬೇಕಿತ್ತು ಪರ್ಫಾರ್ಮೆನ್ಸಲ್ಲಿ. ಓಕೆ, ಮೆಸೇಜ್ ನೀವು ಕೊಡ್ತೀರಾ, every mom is giving the message, that is fine. Message is coming to us, it's reaching us, it's reaching everyone. But with the message ಸ್ವಲ್ಪ ಡ್ಯಾನ್ಸಿಂಗ್ ಇಟ್ಬಿಡಿ, because it's a dance competition. Okay, we want to see all dance more, ಇನ್ನೂ ಜಾಸ್ತಿ dancing ಬೇಕು. And specially that skit ಥರ ಮಾಡಿದ್ರಿ ನಡುವೆ. Okay, you are taking to the shopping mall, giving dress, coming here, so that it was happening too much. ಒಂದು ಎರಡು ಆ ಥರ ಇಟ್ಟಿದ್ರೆ ಚೆನ್ನಾಗಿತ್ತು. But next time see that you don't do more of that. Okay, keep space for dancing. Dancing ಮಾಡಿ, ಅದು element ಇರಬೇಕು, ಜಾಸ್ತಿ ಇಡಬೇಡಿ ಅಷ್ಟೇ. Okay, otherwise entire act was good. Your costume is amazing, you both are looking amazing. Your niece did really well, good job. Okay, very good partner. Good luck for the next performance. Okay, yeah, thank you so much. Yes, thank you so much for the wonderful comment. And and ಎಲ್ರಿಗೂ ನಾನು ಕೊಡೋವಂಥ ಒಂದೇ ಒಂದು tips ಏನಪ್ಪ ಅಂದರೆ, ತುಂಬ ಚೆನ್ನಾಗಿ props ಎಲ್ಲ ಯೂಸ್ ಮಾಡ್ತೀರಾ, ಖಂಡಿತ ಮುಂದೆ ಬರೋವಂಥ ಕಂಟೆಸ್ಟೆಂಟ್ಸ್ ಈ ಥರ ಬೆಡ್ಡೆಲ್ಲ ಯೂಸ್ ಮಾಡಿ, ಅದ್ರ ಜೊತೆ ತಿನ್ನೋವಂಥ ಪ್ರಾಪ್ಸ್ ಎಲ್ಲ ಜಾಸ್ತಿ ಯೂಸ್ ಮಾಡಿ, ನಮಗೆ ಹೆಲ್ಪ್ ಆಗುತ್ತೆ. Please please next ರೌಂಡಲ್ಲಿ ನೀವು ಕೂಡ ಟ್ರೈ ಮಾಡಿ. Thank you so much. And it's time for a short commercial break. And ಇವ್ರದ್ದು ತುಂಬ ಚೆನ್ನಾಗಿ ಆ್ಯಕ್ಟಿಂಗ್ ಎಲ್ಲ ಮಾಡ್ತೀರಾ, ನೀವೇ ಬ್ರೇಕ್ ಕೊಡಬೇಕಾಯ್ತು ಇವಾಗ. ನಾನು ಹೇಳ್ತೀನಿ, so the same way ನೀವು ಹೇಳಬೇಕು, ಆಯಿತಾ? ಅಯ್ಯೋ ಎಂಕು ಬಲ್ಯಪ್ಪ. ಓಕೆ, ರೆಡಿ? ನಾನು ಹೇಳ್ದಂಗೆ ನೀವು ಹೇಳಬೇಕು, ಆಯಿತಾ? ಎಲ್ಲ ನಮ್ಮ ಟಿವಿಯ ವೀಕ್ಷಕರೇ, ಅದರಲ್ಲೂ ರೂಪೇಶ್ ಟಿ ಶೆಟ್ಟಿ ಅವರ ಅಭಿಮಾನಿ ದೇವರುಗಳೇ, ಅಪ್ಪ take A short break. ಅಪ್ಪ take a short. ಯಾರಪ್ಪ, ನನ್ನಪ್ಪನ ನಿಮ್ಮಪ್ಪನ? ಯಾರಪ್ಪ? ಓಕೆ, ಆಲ್ ಅಪ್ಪ take A break. ನನ್ನಾರೆ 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 ಅರೆ ಖುಷಿ ಏನಿದೆ ಗೊತ್ತು, ನಾ ಹೊರ ಮುಗಿಂಡ್ ಅಂದು ಕಾಂಡ ಕಾಂಡ ಎಂಕ್ ಲಕ್ ತೋಂದಿತ್ತ, ನಾ ಇನ್ನಿ ಮುಗಿಂಡ್ ಎಂಕ್ ಖುಷಿ ಅಂಡ್. All my dear appas, welcome back after the break to your favorite show that is none other than the number one dancing reality show of coastal Karnataka. That is Anna dance mummy dance. So ಇನ್ನು ಮುಂದೆ ಕೂಡ ಹಲವಾರು ಮಮ್ಮಿಗಳು ಬಂದು ಇಲ್ಲಿ ಡ್ಯಾನ್ಸ್ ಮಾಡ್ತಾರೆ, ನಿಮಗೆ ಮನೋರಂಜನೆಯ ಜೊತೆ ಮೆಸೇಜ್ ಕೂಡ ಕೊಡ್ತಾರೆ. ಇವಾಗ ಮುಂದೆ ಬರುವಂಥ ಮಮ್ಮಿಯ ಬಗ್ಗೆ ಹೇಳೋದಕ್ಕಿಂತ ಮುಂಚೆ ಇಂಥ ಒಂದು ಅದ್ಭುತವಾಗಿರುವಂಥ ಕಾರ್ಯಕ್ರಮ ಮೂಡಿ ಬರಬೇಕು ಅಂತ ಇದ್ರೆ ನಮ್ಮ ಟಿ ವಿಯ ಜೊತೆ ತುಂಬ ಜನ ನಾವು ಇದ್ದೀವಿ ಇಂಥ ಒಂದು ಒಳ್ಳೆ ಕಾರ್ಯಕ್ಕೆ ಅಂತ ಕೈ ಜೋಡಿಸಿದ್ದಾರೆ. ಡವ್ ತೊಗರಿಬೇಳೆ, ಅದೇ ರೀತಿ ಸ್ಯಾಲನ್ ಸೋಲೋ ಸೆಲೂನ್ ಇದೆ. ಸೊ ಅಲ್ಲಿಗೂ ಕೂಡ ಖಂಡಿತ ತಪ್ಪದೆ ಹೋಗಿ. ಯಾಕಪ್ಪ ಅಂದರೆ ನೀವು ಒಂದು ಹೊಸ ಲುಕ್ ನಿಮಗೆ ಬೇಕು ಅಂತ ಇದ್ದರೆ ಖಂಡಿತ ನೀವು ಅಲ್ಲಿಗೆ ಹೋಗಲೇಬೇಕಾಗುತ್ತೆ. ಅದೇ ರೀತಿ ನಮ್ಮ ಪ್ರೀತಿಯ ಸನ್ ಪ್ರೀಮಿಯಂ ಸನ್ಫ್ಲವರ್ ಆಯಿಲ್, ಅದೇ ರೀತಿ ಇನ್ನಷ್ಟು ಸಪೋರ್ಟ್ ಮಾಡೋವಂಥವ್ರು ನಮ್ಮ ಜೊತೆ ಇದ್ದಾರೆ. ಅವ್ರಿಗೆಲ್ರಿಗೂ ಆತ್ಮೀಯ ವಂದನೆಗಳನ್ನು ಸಲ್ಲಿಸ ನಮ್ಮ ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇದ್ದೇವೆ. ಆ್ಯಂಡ್ ಇನ್ನು ಮುಂದೆ ಬರ್ತಾ ಇದ್ದಾರೆ ಒಂದು ಜಬರ್ದಸ್ತ್ ಪರ್ಫಾರ್ಮೆನ್ಸ್ ಕೊಡೋದಕ್ಕೆ, there is none other than Asmita Shetty. ನನ್ನಾರೆ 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 ಇನ್ನು ಕೊಡೆ ಉಂಟು ಚಂಡೆ ಹೊಂದಿದ್ದಾರೆ. ಚಂಡಿ ಆವಂದಿಲ್ಲ. ಆ ಖುಷಿಟ್ಟು ನಲ್ಪನಾಗ ಚಂಡಿ ಏನ ನೋ ಪ್ರಾಬ್ಲಮ್. ಅಪ್ಪ ಎಂಕ್ಲ ತೊಂದರೆ ಇಜ್ಜಿ ಬೊಡ್ಚಿಪ್ಪ. ಆರ್ ಬೆಗ್ಗರ್ದ ಚಂಡಿ ಆವಂದುಲ್ಲೇರು. ಅತೀರ ಖುಷಿಟ್ಟು ಎಂಜಾಯ್ ಮಲ್ತೊಂದಿತ್ತಾರ ಆ ಫೋಟೋ ಏರ್ನ ಎನ್ನ ಹಸ್ಬೆಂಡ್ ತುಕ ತುಕ ಒಂಚೂರು ನಿಖಿಲ್ ಈತ ಚಂಡಿ ಅದು ಡಾನ್ಸ್ ಮಾಡ್ತಾನಲ್ಲ ಫೋಟೋಗೆ ದಾಲ ಆತಿಚ್ಚುತ್ತಲೆ ಶೋಕುಂಡು ಮೇರೆ ಫೋಟೋ ಮಾತ್ರ ಇಲ್ಲ ಬೈದೇರೆ ಬೈದೇರೆ ಮೂಲು ಉಲ್ಲೇರೆ ಚೂರು ಲೆಪ್ಪಲ್ಲಿ ಇಲ್ಲ ಡೆಂಚ ಲೆಪ್ಪೇರ ಅಂದೆ ಆತ ಜೋರುಡ ಅಂದೆ ಚೂರು ಶೋಕುಂಡು ಮೋಕೆ ಡಾನ್ಸ್ ಆತ ಮೋಕೆ ಬರೋಂದಿತ್ತುಂಡು ಚಪ್ಪಿ ಪಪ್ಪಿ ಪೂರ ಬರೋಂದಿತ್ತುಂಡು ಶೋಕುಡ್ ಲೆಪ್ಲೆ ಶೋಕುಡ್ ಲೆಪ್ಲೆ ಬೇಗ ಬೇಗ ಬರ್ಪೇರು ಅಂದೆ. ಹಲೋ ನಿನ್ನ ಪುದರ್ Rajesh and Ashmita. Okay, first congratulations. ಮೂಲು ಮೋಕೆ ತೋಜಾಜಿನೆಲ್ಲ ಡಾನ್ಸ್ ಮಸ್ತ್ ಮೋಕೆ ತೋಜಾದೇರು. ಸೊ ಅಂಚಿನ ಫಸ್ಟ್ ಎಕ್ಸ್ಪ್ರೆಷನ್ ಕೊರಿರ ದಾರೆನ್ ತೂದು ಒಂಜಿ ಕೊರ್ಲೆ ಫೋಟೋ ತೂದು ಕೊರ್ದಿತ್ತಾರತ್ತೆ ಫಸ್ಟ್ ಒಂಜಿ. ಊ very nice, very nice. Let's hear it from the judges. Cornell. Ashmita ಒರ ಇಂಕವು ಲಾಸ್ಟ್ ಗವು ನಾಚಿಗೆದ ಒಂಜಿ ಇತ್ತಿನದೆ ಲುಕ್ ಚ ಫೋಟೋ ತೂದು ಅವರ ಮಲ್ಪುಲೆದುಗ ಅಯ್ಯೋ ಒಂದು ಇಜ್ಜಿ ಆರೆನ್ ತೂದು ಮಲ್ಪೋಡು ಇತ್ತೆ ಆರು ಎದುರುಡುಲ್ಲೇರು. 1 2 3 4. ಅಯ್ಯೋ okay. Ashmita, I must say you are very very light on the floor, like very light footed dancer ಪನ್ಪೆರದೆ ಪಂಡ ಸ್ಟೆಪ್ಸ್ ಗೊತ್ತಾಪುಜಿ, ಎಫರ್ಟ್ ಗೊತ್ತಾಪುಜಿ, effortless dancer. Thank you Ashmita. Very nice concept. ಪ್ರಾಪರ್ಟಿನ ಎಂಚ use ಮಲ್ಪಡಂತ ತೋಚ್ಪಾಯಾರಿ. Okay, ಖಾಲಿ ಶೋಕೇಸಿಗೆ property ಇಜ್ಜಾಂಡಲ್ಪ ಈ ಪ್ರತಿ ಪ್ರಾಪರ್ಟಿನಿ ಯೂಸ್ ಮಾಡ್ತಾರೆ. ಸ್ಪೆಷಲಿ ಇನ್ನು ಮಟ್ಕಲ ಪಾಡ್ದು ಯಾನೆನ್ನೆ ಖಾಲಿ ಅಲ್ಲಿ ಉಂತದ ಇಂಚ ಮಲ್ಪಲ್ಲ ನಾಂಡಲ ಐತೊಟ್ಟಿಗೆಲ್ಲ ಡ್ಯಾನ್ಸಿಂಗ್ ದಿಯಾರ್ ಐಟ್ ಒಂಜಿ ರಡ್ಡು ಅವು ಬೈತ ಕಟ್ಟಡ ಒಂಜಿ ಹಾಕಿಯರು ಅವು ಮೋಸ್ಟ್ಲಿ ಅರೆ ಕರೆಕ್ಟ್ ತೋಜುದು ಜರ ಅಂದೇರು ಒಂತೆ ಜೋರೆ ಹಾಕದು ಬಿಡಿಯರು. ಅದೇ ಅದರ್ವೈಸ್ ಪರ್ಫಾರ್ಮೆನ್ಸ್ ಎಡ್ಡೆತ್ತಂಡು ಪ್ರಾಪರ್ಟೀಸ್ ಭಾರಿ ಶೋಕುಡು ಯೂಸ್ ಮಾಡ್ತಾರೆ. ಈರ್ನ ಎಕ್ಸ್ಪ್ರೆಷನ್ ಭಾರಿ ಲಾಯಕ್ ಆಯ್ತು. Thank you. Okay, expression ಭಾರಿ ಶೋಕ್ ಇತ್ತಂಡು. Thank you. I love the performance, entire setup, perfect partner and perfect performance. Wow. ಏರಾರು ಈರ್ನೊಟ್ಟಿಗೆ I must say ಆಲೆನ co sister and ಇಂಕ ಮೆಗ್ದಿಡ್ಲ ಜಾಸ್ತಿ ಸಪೋರ್ಟ್ ಮಂದಲ. I like dance the ಚೂರ್ಲ touch ಇಜ್ಜಿ but she did really well. What's your name? Pudar Neeta Shetty. Pudar Neeta Shetty. ಅಂಚ ಪುದರ್ ಪಂದ್ ಪನೋಡತೆ. Okay, but otherwise entire concept, entire performance too good, perfect. Thank you Cornell. ಇಂಕ್ ಪನೊಂದಿತ್ತೇರು ಇರೇಗ್ ಮಸ್ತ್ nervousness ಆವೊಂದಿತ್ತನಿಗೆ ಒಂದಿತ್ತೆ nervousness ಮಲ್ತಿನ ಅಥವಾ confidently ಮಲ್ತಿನ ರಡ್ಡೆ ಇಟ್ಲ ರಡ್ಡೆ ಇಟ್ಲ ಅಪ್ಪ ನಾ with nervousness confidence ಅಪ್ಪ ನಾ ಓನ್ಲಿ ಕಾನ್ಫಿಡೆನ್ಸ್ ಅಣ್ಣ ನಾನಲ್ಲ ಎಡ್ಡೆ ಆತು ಫಾಡು performance. Anyways it was a very good performance. Last time ಇರ್ ಪಂದಿತ್ ಇರ್ನ ಆಡಿಷನ್ ರೌಂಡ್ ಮಾಮಿ ಪುರ ಬತ್ತಿತ್ತೇರು. So family support very strong ಇನಿಲ ಉಲ್ಲೇರು full family by full family ಉಲ್ಲೇರು family support ಉಂಟು. ಓಕೆ, let's Dikshita choreographer ಲ ಬೈದಲ್ಲ ಕೊರಿಯೋಗ್ರಾಫರ್ ಲ ಬೈದೇರು. Let's hear from Dikshita. Ashmita, I will say one thing. ಇರ್ನ makeup ಇಪ್ಪಾಡು ಇರ್ನ dressing ಇಪ್ಪಾಡು ಎಂಕ ಮಸ್ತ್ ಇಷ್ಟ and thank you. Style was different, very nice. And Soujanya ಯಾನ್ ಒಂದು ಕಮೆಂಟ್ ಆರ್ನ ಹಸ್ಬೆಂಡ್ನ ಯುನೋ ತ್ರೂ ಕೇನೋಡು ಎಂಕ ಅರೆಗೆ ಎಷ್ಟು ನಿಮಿಷ ಅಂಡ್ ಬಂದು ಎಂಕ್ಲವೇ ಡೈಲಿ ಕಾಂಡ ಬೇಗಲ ಹಾಕದು ಮಂತೊಂದಿತ್ತೇನೆ ಎಂಕ್ಲಿಗೆ ನಿದ್ರೆ ಇಜ್ಜಿ ಬಟ್ ಮೊಕ್ಕಲ ಡ್ಯಾನ್ಸ್ ತೋನೆ ಎಂಕ್ಲು ಬೇಗಲ ಹಾಕದು ತೋನಿತ್ತ ಪ್ರಾಕ್ಟೀಸ್ ಮನ್ಪುನ ಬಾರಿ ಬಾರಿ ಖುಷಿ ಅಂಡ್ ಸೌಜನ್ಯ ಅರೆ ಖುಷಿ ಏನಿದೆ ಗೊತ್ತು ನಾ ಹೊರ ಮುಗಿಂಡ್ ಅಂದು ಕಾಂಡ ಕಾಂಡ ಎಂಕ್ ಲಕ್ ತೋಂದಿತ್ತ ನಾ ಇನಿ ಮುಗಿಂಡ್ ಎಂಕ್ ಖುಷಿ ಅಂಡ್ ಕಾಂಡ ಲಕ್ ಅದು ತೂಲೆ ಪ್ರಾಕ್ಟೀಸ್ ತೂಲೆ ಎಂಚ ಒಂದುಂಡು ಇಜ್ಜಿ I feel ಶೀಲ್ ಐಜಿಜಿ ಮುಗಿದಿಜ್ಜಿ ನನ್ನ ನೆಕ್ಸ್ಟ್ ರೌಂಡ್ ಪೋಪೇರ್ ಪಂದೆ ಅನ್ನೋ ಒಂಜಿ ಭರೋಸೆ ಉಂಡು. ಆ್ಯಂಡ್ ಎಕ್ಸ್ಪ್ರೆಷನ್ ಇದನ್ನ smile, I guess that is your plus point. Smile deeper from the starting till the end smile. ಬಟ್ ಇರ್ನ ಒಂದೊಂಜಿ ಸ್ಟೆಪ್ ಉಂಡು ಅವು ಒಂಜಿ ಅವು ಇಂಚ ಧಕ್ಕ ಧಕ್ಕ step, that is an awesome I can say. Okay, and graceful ಇತ್ತುಂಡು ಇರ್ನ ಪಾರ್ಟ್ನರ್ ಇದೆ ಗೆಡ್ಡೆ ಸಪೋರ್ಟ್ ಮಲ್ತಾರೆ. I don't feel that she is dancing for the first time. ಅವ್ರನ್ನ ಡ್ಯಾನ್ಸ್ ಸ್ಟೈಲ್ ಇತ್ತುಂಡು, she has the style. I guess ಈರ್ dance ಮಲ್ಪೋಡು ಇರ್ಲ ಆರಿಗೆ support ಮಲ್ತೊಂದಿಪ್ಪುಲೆ. Next time ಇರ್ಲ ಬಲ್ಲೆ dance mummy ಡ್ಯಾನ್ಸ್ಗೆ. Okay, Arun Alva please. Ashmita ma'am, thank you sir. ಬಾರಿ ಶೋಕುಂಡು dress ಇರ್ನ ಪಾರ್ಟ್ನರ್ಲ ಎಡ್ಡೆ ಬಂದಿದ್ದಾರೆ ಡ್ಯಾನ್ಸ್. ಅವ್ರನ್ನ ಟೈಮಿಂಗ್ ಆ ಒಂಜಿ ಆಕುನ ಒಂಜಿ ಟೈಮಿಂಗ್ ಭಯಂಕರ ಟೈಮಿಂಗ್ ಮಾತ್ರ. ಆ ಟೈಮಿಂಗಿಗೆ ಇರ್ನ ಎಕ್ಸ್ಪ್ರೆಷನ್ ಸೂಪರ್, ಪ್ರೆಸೆಂಟೇಷನ್ನ ಸೂಪರ್ ಇತ್ತು. ಕೊರಿಯೋಗ್ರಫಿದ ವಿಷಯ ಇಡ್ಲ ತೂಯರ ಬಣ್ಣ ಫ್ಲೋ ಇತ್ತು ಒಂಜಿ ಆ ಒಂಜಿ ಸ್ಟೆಪ್ಸ್ ಮನ್ಪುನೆಕ್ಲ ಎಂಗ್ಲೆ ತೂಯರ ಬಾರಿ ಶೋಕ ಅವನಿತ್ತಂಡು. Total performance good, very good. Thank you, all the best. Thank you. Thank you judges. ಏಪಲ ಪನ್ಪೇರು ವರ್ಸಟಾಲಿಟಿ ತೋಜಾವಡಣ್ಣ ರಡ್ ಮೂಜ್ ಸಾಂಗ್ ಮಿಕ್ಸ್ ಮಲ್ಪೊಡು, ಮೆಡ್ಲೆ ಮಲ್ಪೊಡು, ಒಂಜೇ ಸಾಂಗ್ ಈತ್ ವೇರಿಯೇಷನ್ ತೋಜಾಯನ. It is really very true, very nicely done. Okay Ashmita, before we wind up ಈ ರಾರೆಗೊಂದು ಇಂಚ ಹಾಕಿ. Hello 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 madam ji, madam ಅನ್ಯಾಯ. ಸೊ ಯಾನ್ ಇಜ್ಜಿ ಬಂದು ಆಂಜನ ಹಾಕ್ಲಿ ಅಂಚ ಮತ ಮಲ್ಪರ ಆಪುಜಿ. ಸೊ ಯಾನಲ್ಲ ಟೆನ್ಷನ್ ಅನ್ಬುಜ್ಜಿ, ಕಾರ್ನಲ್ ಬತ್ತೆ. ಎಂಕಲ್ ಮೂಜ್ ಜನ ಉಲ್ಲ, ನಿಕಲ್ ರಡೇ ಜನ. ಓಕೆ ಇತ್ತ ಮನ್ಪ್ಲೇನ್ ಒಂದೇ ಪನ್ಪುನು ಮೇಲಾ ಫಿಮೇಲಾ ಮೇಲಾ ಫಿಮೇಲಾ. ರಾಂಗ್ ರಾಂಗ್ ಆಗ್ತಾನೆ. ಬೂರ್ದುಜೆ ರಡ್ಜನ್ಲ ಬೂರ್ದುಜೆ ಇದು ಬೂರ್ ಪಾವಡ. ಓಕೆ ಆ ರಾಜೇಶ್ವರ ಚೂರು ಸೈಡ್ ಗೆ ಬರ್ಲೆ. ಯಾನ್ ಪಂಡ ಒಂಜಿ ವಾರ ಜಿಮ್ ಪಾವನ್ ಅಂಚ ಒಂಚೂರು. ಜಿ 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 ಬೂರೋಡು ರೂಪೇಶ್ ಸುರುಕ್ ಬೂರೋಡು, ರೂಪೇಶ್ ನಮಿ ತಾರ್ ಬೂರೋಡು. ಅವು ಬಿಡ್ಲೆ. ಸೊ ಕಾರ್ನಲ್ ತುಲೆ ಆಂಜನಕ್ಲಾಯ ಬೊಕ್ಕ ಆ ಮೀಸೆ ಮೀಸೆ ಇತ್ತಿ ಬೊಕ್ಕ ದಾದಾನ್ ಬಡ್ಕೋತಾನೆ. ಸೊ ಆಂಜನಕ್ಲ ತಾಂಟೋಡ್ ನಿತ್ತನ ಎದುರೆದುರು ತಾಂಟೋಡಿ. ರೂಪೇಶ್ ರೂಪೇಶ್ ಈರ್ ಫಸ್ಟ್ ಬುರ್ಲಿ ಯಾನ್ಲ ಕೊರಲ ಬತ್ ಮಿತ್ತಿ ಬುರು ಇರ್ನ ಬೋರ್ಡ್ ಐತೆ. ಓಕೆ ಈ ರಾಹುಲ್ ಪೋಲೆ ಮೊಗ್ಲೆಗ್ ಒಂಚೂರು ರೆಸ್ಟ್ ಮಲ್ಪಾಡು. ಪಾರ್ಟಿಸಿಪೇಷನ್ ಪರ್ಫಾರ್ಮೆನ್ಸ್ ಬಾರಿ ಲೈಕ್ ಆತಂದ್ರೆ judgement by the end of the episode. Very well done, congratulations sir. ಯಾಕಂದ್ರೆ thank you ಮಾಡೋದಿಲ್ಲ ಹೊರ ಬಿಡ್ಲಿ. Very well, thank you so much. Okay hey hey this is fake yeah. Hrithik Roshan photo ಇದು ಕಂಡನಿ ಬಂದ್ಬರೀರಿ. ರಿತಿಕ್ ಅತ್ತ ಓಕೆ ರಿತಿಕ್ ರೋಷನ್ ನಗ ತೋಜುವರಾವೆ. Okay thank you. So ವೀಕ್ಷಕರೇ, ಯಾವುದಾದ್ರೂ ಪರ್ಫಾರ್ಮೆನ್ಸ್ ಮಾಡುವಾಗ ಗುಡ್ ಬೆಟರ್ ಬೆಸ್ಟ್ ಅಂತ ಸೂಪರ್ಲೇಟಿವ್ ಡಿಗ್ರೀಸ್ ಅನ್ನು ಯೂಸ್ ಮಾಡ್ತಾರೆ. ಆದರೆ ಇಲ್ಲಿ ಒಂದೊಂದು ಮಮ್ಮಿ ಕೂಡ ಬೆಸ್ಟ್ ಬೆಸ್ಟರ್ ಬೆಸ್ಟೆಸ್ಟ್ ಆಗ್ತಾ ಇದ್ದಾರೆ. ಈ ಲೆವೆಲ್ ಎಷ್ಟುವರೆಗೆ ರೈಸ್ ಆಗುತ್ತೆ ಅಂತ ಗೊತ್ತಿಲ್ಲ. ಇನ್ನೊಂದು ಪಾರ್ಟಿಸಿಪೆಂಟ್ ಬರ್ಲಿಕ್ಕಿದ್ದಾರೆ. Before that we will take a short break on Anno dance mummy dance. Stay tuned. जुबां पे ताले रखेंगे कब तक, खूंटी से ख्वाब बंधे रहेंगे कब तक. ಸೊ that concept ಮಸ್ತ್ ಎಡ್ಡೆ ಇತ್ತುಂಡು, ಸ್ಟೋರಿ ವಿತ್ ಡಾನ್ಸ್. कुछ पाने की हो आस आस, कोई अरमा हो जो खास खास आशाएं. ಮಾಮಿ ಬೊಡ್ಚಿ ಬಂಡೇರು, ಮಾಮು ಬೊಡ್ಚಿ ಬಂಡೇರು, ಅಮ್ಮ ಪಪ್ಪ ಮಾತ ಬೊಡ್ಚಿ ಬಂಡೇರು. ಆತನಾಗ ಬರಿತಿಲ್ಲದ ಜಲ್ ಜಕ್ಕ ಬಲ್ ತುಂಬತ್ತದು ಡ್ಯಾನ್ಸ್ ಕಲ್ಪಾಯರು. अब मुश्किल नहीं कुछ भी, नहीं कुछ भी. Dance mummy dance, dance mummy dance, dance mummy dance. Welcome back once again after the break to Anno dance mummy dance, dance mummy dance. ನೋಡ್ತಾ ಇದ್ದೀರಾ, ಒಬ್ರಿಗಿಂತ ಒಬ್ಬರು ಮಮ್ಮೀಸ್ ಬಂದು ಸೂಪರ್ ಪರ್ಫಾರ್ಮೆನ್ಸಸ್ ಕೊಡ್ತಾ ಇದ್ದಾರೆ. ನಮ್ಮ ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ ಕೊಡುವ ಮೊದಲು ನಮ್ಮ ಸ್ಪಾನ್ಸರ್ಸ್ನ ಬಗ್ಗೆ. ನಮ್ಮ ಸಪೋರ್ಟ್ ಸ್ಪಾನ್ಸರ್ಸ್ ಆಗಿದ್ದಾರೆ ಸಹ್ಯಾದ್ರಿ ಕಾಲೇಜ್ ಆಫ್ ಅಡ್ಯಾರ್ ಹಾಗೂ ಕಾಸ್ಟ್ಯೂಮ್ ಕಾಟೇಜ್. ಇದರ ಜೊತೆಗೆ ಕೋ ಸ್ಪಾನ್ಸರ್ಸ್ ಆಗಿದ್ದಾರೆ A K builders from Mangalore and Moodbidri. ಅದರ ಜೊತೆಗೆ J P lights and interiors Karangalpady. ಇವರಿಗೆಲ್ಲ thank you ಹೇಳ್ತಾ ನಮ್ಮ ನೆಕ್ಸ್ಟ್ ಪಾರ್ಟಿಸಿಪೆಂಟ್ಸನ್ನು ಸ್ಟೇಜ್ ಮೇಲೆ ಕರೀತಾ ಇದ್ದಾರೆ. That is Deepika S on Anno dance mummy dance. Dance mummy dance. आपके शहर में ऑडिशंस इस रविवार. Dance mummy dance. जी क्या मैं डांस मम्मी डांस ऑडिशन जा सकती हूँ? क्या हमारे खानदान में ये सब नहीं चलेगा, भूल जाओ ये डांस वांस. कब तक ये दुनिया आंखों को मीचे सोती रहेगी तकिए के नीचे, जुबां पे ताले रखेंगे कब तक, खूंटी से ख्वाब बंधे रहेंगे कब तक. आवाज का अपने दिल को आजादियां हो, आवाज का अपने दिल को आजादियां हो. What an amazing performance. You're selected. मनहूस, किससे पूछ के गई थी? कुछ पाने की हो आस आस, कोई अरमा हो जो खास खास आशाएं, हर कोशिश में हो बार बार, करे दरियाओं को are पार आशाएं, तूफानों को चीर के मंजिलों को छीन ले, आशाएं खिले दिल की, उम्मीदें हंसे दिल की, अब मुश्किल नहीं कुछ भी, नहीं कुछ भी। Dreams will always remain dreams if not fulfilled. ವಾಹ್ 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 ವಾಹ್, ಫ್ಯಾಂಟಾಸ್ಟಿಕ್ ಯಾರ್, ಫ್ಯಾಂಟಾಸ್ಟಿಕ್. ಭಾರಿ ಖುಷಿ ಅಂడి. ತುಲ ಲೈಫ್ ಕೆಲವರು ಇಂಚ ಮಾತಾಪುಂಡು, ಮೇರು ಬೆಡ್ಡೆ ಡ್ಯಾನ್ಸ್ ಮಲ್ಪುಡು ನಿನ್ನೇರು, ಕಂಡನಿ ಬೊಡ್ಚು ಬಂಡೇರು, ಮಾಮಿ ಬೊಡ್ಚು ಬಂಡೇರು, ಮಾಮು ಬೊಡ್ಚು ಬಂಡೇರು, ಅಮ್ಮ ಪಪ್ಪ ಮಾತ ಬೊಡ್ಚು ಬಂಡೇರು. ಆತನಾಗ ಬರಿತಿಲ್ಲದ ಜಲ್ ಜಕ್ಕ ಬಲ್ ತುಂಬತ್ತದು ಡ್ಯಾನ್ಸ್ ಕಲ್ಪಾಯರು ಆ್ಯಂಡ್ ಭಾರಿ ಶುಕ್ ಡ್ಯಾನ್ಸ್ ಮಲ್ತೇರು ಆ್ಯಂಡ್ ಟ್ರಾಫಿ ಮಾತ ವಿನ್ ಆಯರ್ ಎಂಚ ವಿನ್ ಆಯರದೆ ವಿನ್ ಆಯರ್. ಬಟ್ ಭಾರಿ ಬೇಜಾರ ಪಂಡ ಎಂಕ್ಲ ಈತ್ ಮಾತ ಖರ್ಚು ಮಲ್ತದ್ದು ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ದ ಒಂಜಿ ಶೋದಿತ ನೆಟ್ ವಿನ್ ಆಯ್ನ ಮಾತ್ರ ವೆಸ್ಟರ್ನ್ದ ಕಪ್ಪು. ಓಕೆ, ವೆಸ್ಟರ್ನ್ ದಾರು ಕೊರ್ನಿ ಕಪ್ಪು. ಓಕೆ, ಇರು ಪಂತನ ಇರೆಗೆ ಫಸ್ಟ್ ಹ್ಯಾಂಡ್ ಮಲ್ಪ ಅದು ಕೊಡ್ತು ಅದು ಒಂಜಿ. But still it's wonderful performance. And ಅಂಚನೆ ಒಂಜಿ ಎಲ್ಲೇ ರಿಕ್ವೆಸ್ಟ್, ನಿಕ್ಲವು ಹೋಲ್ ಡ್ಯಾನ್ಸ್ ಇಡು ಅಡ್ತರತೆ ಸ್ಟಾರ್ಟಿಂಗ್ ಇರು, that was wonderful ಯಾರ್, ವಂಡರ್ಫುಲ್. ಸೊ ಅಂಚನೆ ರೀಟೇಕ್ ಬೋರ್ಡ್ ನಮಕ್ ಬೋರ್ಡ್ ಯೂಸ್ ಆಪುಡು. ಸೊ ವರ ಅಲ್ಪ ರೀಟೇಕ್ ಮನ್ಪ್ಲೆ, ಬೊಕ್ಕ ಮುಲ್ಪ ಒಂಚೂರು ರೀಟೇಕ್ ಮನ್ಪ್ಲೆ ಪ್ಲೀಸ್. ಪುರಾನ್ಸ್ together for the wonderful sweeper and wonderful dancer. ತೆಲ್ಪೆರೆಜಿ serious ಅದು ಟೇಕ್ ಆತು. ಎಸ್ ಪ್ಲೀಸ್ ಮಾತು ಹಂಚ್ಬೋದು ಪ್ಲೀಸ್. ನಲ್ಲ ಆ ಒಂಚೂರು ಹಂಚು ಮಲ್ಲದ್ ಬಲ್ಲದ್ ಬುಡ್ಲೆ ದೀಪಿಕಾ, ಬಾಕಿದ ರೂಪೇಶ್ ಮಲ್ಪೇರು. ಓಕೆ, ಕಾರ್ನರ್ ಬರ್ಚಿ ಬರ್ಚಿ ಅವ ಆರು ಮಲ್ಪೇರು. ಓಕೆ ಎಸ್, ಬಲೆ ಬಲೆ ಬಲೆ. Yes, thank you so much. ಪಂಡ ಆಡಿಪ್ನಾಕ್ಲು ಒಂಚೂರು ಬ್ರೇಕ್ ದೇತು ಒಂದರ ಅಂಚ ಪ್ಲೀಸ್ ದುಮ್ಮಲೆ. Yes please please ದುಮ್ಮಲೆ. Wonderful performance, ಭಾರಿ ಖುಷಿ ಅಂಡಿ. ಆ್ಯಂಡ್ ಅಡಿತಿನ ಗಿರಕ್ಕೆ ಬೇಜಾರು ಆನಂದ್ ಗೊತ್ತುಂಡು. And anyways so comments ಕಂಡು ರೆಡಿ ಅದೇ. All the best, all the best. And first of all Cornell ಬುರ್ಚಿ. So Arun sir please. Deepika, yes sir. Wonderful performance, presentation ಅವಡು, act ಅವಡು, ಬೊಕ್ಕ ಕೊರಿಯೋಗ್ರಫಿ ಅವಡು, ಬಿಗಿನಿಂಗ್ ಹಿಡ್ದು ಎಂಡ್ ಮುಟ. I like your performance. All the best. ಹಿಂಗೆ ಅರ್ಪ ಬತ್ತಾರಂಜಿ ವಿಶ್ ಮನ್ಪ. ವಾವ್, ಫ್ಯಾಂಟಾಸ್ಟಿಕ್. ಚಪಾಳೆ ಪ್ಲೀಸ್. ಓಕೆ, ಆರ್ ಲೆತ್ತನೇ ಬರ್ಪುನ್ ಕಮ್ಮಿ ಅಂಚಿತ್ತಿನ ಆರೇ ಲಕೊಂಬರೊಂದುಲ್ಲೇರು. So that's so nice, so nice. Yes, wow wow wow. Dance mummy dance, dance mummy dance, dance mummy dance, dance mummy dance, dance mummy dance. ತುಲೆ judges ನಕ್ಲೆಗ್ ಆಸೆ ಬೋಡು ಅಂಡ್ ಅರ್ಬು ಪೆರಲ್ಲಿ. This is ಅರ್ಬು. Okay, very good, very good, very good. ತುಲೆ Arun sir, I salute you because ಇರಗ ಆತ್ಮಲ್ಲ ಮನಸ್ಸುಂಡು. But Cornell ವರಲ್ ಆರ್ನ life ಇಂಚ ಮಾತ ಮಲ್ದಿಜೇರು. Thank you so much. And next Dikshita Acharya please. Okay, Deepika, ಈರ್ನ choreographer ಏರು? Sapna. Can you call her? Sapna please. Gautam sir. ಮೇರೆ ಸಪ್ನ ನಾ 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 please. Yes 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 yes, wonderful wonderful. It's nice to have you please. Yeah Sapna, very nice choreography, very nice. Even ನಮ್ಮ I can tell you this is what dance mummy dance want. Okay, and you are making the competition tougher. Okay, ನಮ್ಮ ಕುಡ್ಲಾಡ್ ಇಂಚ choreographer ಇತ್ತಂಡ ಏರೆಗ್ಲ ಓ mummy ಇಲ್ಲ dance ಮಲ್ಪುವೇರ್ ಪಂದು ಇರ್ prove ಮಲ್ತೇರ್. Okay, really the effort could be seen, your performance whatever you have done. ಆರ್ನ performance ನಮಗೆ ತೋಜೊಂದು ಇತ್ತಂಡು. ಎಕ್ಸ್ಪ್ರೆಷನ್ ವೈಸ್ ಇಪ್ಪಡ್, ಕಾಸ್ಟ್ಯೂಮ್ ವೈಸ್ ಇಪ್ಪಡ್, ಲಿಫ್ಟ್ ಇಪ್ಪಡ್, what ever the moment ಇಪ್ಪಡ್, finishing ಇತ್ತಂಡು. And this is what we want. Okay, very nice Sapna. And Deepika, really nice, nice expression. Are ಪಂತ್ ಕೊರ್ತಿನ್ ಲೆಕ್ಕ ಇರ್ ಮಲ್ತೇರ್. So you know, hats off for you. And ಇರ್ನ partner, she was really are ಬನ್ನಾಗಲ ಎಂಕ encouragement feel ಆವೊಂದಿತ್ತಂಡಿకి ಇತ್ತ ದಾದಾ step ಪಂದು ಕೊರೊಂದುಲ್ಲೆರ್ ಪಂದ್. And there was a one you know ಈರ್ ಒಂಜಿ ಕೊರಿಯೋಗ್ರಾಫರ್ ಮಲ್ತೇರ್, ಕೊರಿಯೋಗ್ರಫಿ ಮಲ್ಪುವೆರ್ ಬಕ ಅವೇ ಸ್ಟೆಪ್ ಅವು ರಿಪೀಟ್ ಮಲ್ಪುನು. So that concept ಮಸ್ತ್ ಎಡ್ಡೆ ಇತ್ತಂಡು, story with dance. So this is what we want. Thank you, thank you so much. Thank you so much. And last but not the least, ಈರೆ ಈರೆ corner Rodrigues. ಪನೋಡ್ಸ್ ಪುದರ್ ಪನೋಡ್ಸಿ please. ಹಾ Deepika, yes sir. Very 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 nice. Thank you sir. Performance. Judges ರಡ್ ಜಡ್ಜಸ್ಲಾ ಇರೆ ಪುಗಾರ್ದ ಮಿತ್ತದಿಯರ್, ಇರ್ನ ಕೊರಿಯೋಗ್ರಾಫರ್ನ ಲ ಪುಗಾರ್ದ ಮಿದ್ದಿಯರ್. Sapna, hi. Very nice concept Sapna. Thank you. ಇರ್ನ ಪುದರ್ ಲೆಕ್ಕ ಕಾನ್ಸೆಪ್ಟ್ ದಿತ್ತಾರು. Sapna dream same concept, very nice. Gautam, good job. Okay, ಯಾನ್ ಬೇಲೆ ಮಲ್ತೆ ಮೊಕ್ಕಲೊಟ್ಟಿಗೆ, ಗೌತಮ್ ಬಕ ಸಪ್ನೊಟ್ಟಿಗೆ ಕೆಲವು ಶೋಸ್ಲ ಮಲ್ತದೆ. I must tell you, I work with Ocean Kids. Ocean Kids, thank you so much. You people are so talented. Now you can see here, these people are choreographing. Brilliant job, brilliant job. Coming to performance, concept very different from so far. ಇತ್ನೆಟ್ ಓ performance ಅಂತುಲೆ ಐಟ್ ಮಸ್ತ್ different ಇತ್ತು. Real life ಎಂಚ ಆಪುಂಡು actually competition ಪನ್ನಾಗ ಇಲ್ಲಡೆ ದಾದ ದಾದ problem ಬರ್ಪುಂಡು, ಅವು ತೋಚ್ಪಾದಾರ್ ನಿಕುಲ್ performance. That's a really good thing. I think every audience, ನಿಂಕಲ್ ನಂಗೆ ಕುಡ್ಲಡುಪ್ಪುನ ಪ್ರತಿ ಆಡಿಯನ್ಸ್ ಈ ಕಾನ್ಸೆಪ್ಟಿಗೆ ಕನೆಕ್ಟ್ ಆಪೆ. So that's a good thing. Deepika, very well performed. ಇರ್ನ ಆ್ಯಕ್ಟಿಂಗ್ ಭಾರಿ ಶೋಕಿತ್ತುಂಡು. ಇರ್ನ ಡ್ಯಾನ್ಸ್ ದೊಟ್ಟಿಗೆ ಕೆಪ್ಪೆಗಾನಾಗ ಹಾಕ್ನಾಗ ಆ ಅಂಜಿ everything, like you know the sad part that you are happy, you are happy that you won the competition, but at the same time you are sad that your family is not supporting. That showed really nicely. ಬರಿತಿಲ್ಲದ ಜಲಜಕ್ಕಲ ಬಾರಿ ಶೋಕು ಮಲ್ದೇರು ರೂಪೇಶ್ ಪನ್ಬೇಕ, ಬಾರಿ ಶೋಕುಡು ಕಲ್ಪಾದೇರು steps. ಇರ್ನ ಪುದರ್ Preethi. Preethi, very very nicely done and very very good support, I must say. Thank you so much. Overall very nice performance, but this time I must say, I'll say this again, Rupesh, ready aate? Yes. Come on. Raddu gaitla. Deepika, enk irna performance Telugu performance. Thank you so much. Thanks a lot. And Jaljaka irag special thanks. Nana maata irponaga ala Jaljaka atir. So anchal ettu jina yavu. Preethi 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 avarna pudar nana Jaljaka biljaka millettar. Okay, choreographer. So ಈರ್ಲ ದಾಲ ಪಲ್ಲೆಂಜ್ ರಡ್ಡು ಪಾತ್ರ. Dance mummy dance audition first ಬಂದಾಗ contestant ಬರ್ತದೆ ಎಂಕ್ ಮನ್ಪೋಡು ಪನ್ಪುನಂಜಿ ಎಂದು ಅಂಚನೆ ಕುಡ್ಲಡು ಇತ್ತೆ ಮಸ್ತ್ ಇಲ್ಲಡು ಉಪ್ಪುಂಡು ಪಂಡ ಬೊಡ್ಚಿ ಡಾನ್ಸ್ ದಾಯ ನಿಖಲ್ ಮಮ್ಮಿ ಆತಾರೆ ನನ್ನ ದಾಯ ಡಾನ್ಸ್. ಸೊ ಅವೇ ಕಾನ್ಸೆಪ್ಟ್ ಅಂತ ಎತ್ತದ ಮನ್ಪೋಡು ಪನ್ಪುನಂಜಿ ಒಂದು ಇತ್ತೇನೆ. ಸೊ ಮಂತೆ I car justify ಮಂತೇರ್. I thank her a lot. Thank you so much, thank you so much. So ಕೊರಿಯೋಗ್ರಾಫರ್ಗೆ ಇಷ್ಟ ಈ ಬೊಕ್ಕ ಐಡ್ದು ಬೊಕ್ಕದ ಪಾತ್ರ ಇಜ್ಜಿ. ಸೊ ಅಕ್ಲೆ ಗುರುಗೆ ಇಷ್ಟ ಅಂಡ ಶಿಷ್ಯನ ಒಂಜಿ ಜೀವನ ಪಾವನ ಆಯ್ ಲೆಕ್ಕ ಜಾಸ್ತಿ ಅಂತೆ. Anyways, it's time for short commercial break. But ಈಗ ತುಂಬ ಪನ್ಪುನಂಚಿನ ಒಂಜೇ ಒಂಜಿ ಪಾತ್ರ ದಾದ ಬಂಡ ಈ ಒಂಜಿ ಕಾನ್ಸೆಪ್ಟ್ the main ಒಂಜಿ ಉದ್ದೇಶ ಒಂಜಿ ಮೆಸೇಜ್ ದಾದ ಬಂಡ ಕಂಡಣ್ಣ ಕ್ಲಿಯರ್ ಮಾತೊಲ್ಲಿರ್ದೆ ಮಲ್ತದು ಮದಿಮಾಯ ಬೊಕ್ಕ ಕಂಡಣ್ಣಗೆ ಮಾತ್ರ ಲೈಫ್ ಉಪ್ಪುನತ್ತು ಬೊಡೆದಿಗ್ಲ ಲೈಫ್ ಉಪ್ಪುನ ಬೊಡೆದಿ ಏಪಲ ಕಂಡನಿಗೆ ಪಾಡುವೆ ರಿಸ್ಟ್ರಿಕ್ಷನ್ ಪಾಡುವೆ ಒಬ್ಬ ಅಲ್ಲ ಜಾಸ್ತಿ ರಿಸ್ಟ್ರಿಕ್ಷನ್ ಪಾಡುನು ಕಂಡನಿಂದ ಈ ಒಂಜಿ ಕಾನ್ಸೆಪ್ಟ್ ತೋಜ ಒಂದಿಲ್ಲ ಅಂಚಿನ ಕಂಡಣ್ಣಕ್ಲು ಕಮ್ಮಿ ಇತ್ತಿಲ್ಲ. ಆ ಕಂಡಣ್ಣಕ್ಲು ಒಂಚೂರು ಸುಧಾರ್ಲೆ ದೇಮಲ್ತದ ಡ್ಯಾನ್ಸ್ ಮಲ್ಪುನಂಚಿನ ಮಮ್ಮಿ ನಗ್ಲಿತ್ತಿನ ಆಕ್ಲಿನ್ ಆನೋ dance mummy dance ಕಳಬುರ್ಲೆ ದ್ಯಾಕ್ ಬಣ್ಣ end of the day ಒಂಜಿ ವೇಳೆ ಈ ಟ್ರಾಫಿ ಗೊತ್ತು ನಮ್ಮ ನಮ್ಮ ಟ್ರಾಫಿ ವಿನ್ ಆಡ್ದಾಣ ತಿಕ್ಕುನಂಚಿನ ಲಕ್ಷ ಲಕ್ಷ ರೂಪಾಯಿ ಎರೆ ಕೊರ್ಪುನ್ ಬಡಿದಿ ನಿಕ್ಲೆಗೆ ಯಾಕೆ. Take a short break and do come back. ನಗು ಇರುತ್ತೆ, ಅದ್ರ ಜೊತೆ ಸೈಡಲ್ಲಿ ಸ್ವಲ್ಪ ಕಣ್ಣೀರು ಕೂಡ ಬರುತ್ತೆ. Clap for yourselves and clap for all of you all beside. ಯಾಕಂದ್ರೆ ಈ ರೌಂಡಿಗೆ ಕ್ವಾಲಿಫೈ ಆಗಿರಬೇಕಾದ್ರೆ ಆನೋ dance mummy dance, you all are all achievers. Now I'll just announce the first contestant who is selected for the next round, and she is Dance, mommy, dance. Dance, mommy, dance. Dance, mommy, dance. Welcome back after the break to your favorite show. That's none other than the #1 dancing reality show of coastal Karnataka. That is Anna Dance Mummy Dance. ಆನೋ dance mummy dance ನಮ್ಮ ಕಾರ್ಯಕ್ರಮದ shining partner Shashi shine smart. ಇದರ ಜೊತೆಗೆ ನಮ್ಮ ಕಾರ್ಯಕ್ರಮದ ಪ್ರಾಯೋಜಕರು Citadel developers, Dove ತೊಗರಿಬೇಳೆ, Aruna masala, salon solo, unisex salon. Shaving ಇಲ್ಲೇ ಮಾಡ್ತಾ ಇದ್ದೀರಾ? ಅಲ್ಲ, ಅದು ನಾನು ಫೀಲ್ ಮಾಡಿದ್ದು. ಓಕೆ ಓಕೆ. ಅದರ ಜೊತೆಗೆ Sun premium refined sunflower oil. ಇವರ ಜೊತೆಗೆ ನಮ್ಮ ಸಪೋರ್ಟ್ ಸ್ಪಾನ್ಸರ್ಸ್ ಇದ್ದಾರೆ Sahyadri college, Adyar and costume cottage. ಇದರ ಜೊತೆಗೆ ನಮ್ಮ ಕೋ ಸ್ಪಾನ್ಸರ್ಸ್ ಇದ್ದಾರೆ A K builders, Ambit, Mata matrimony, J P lights and interiors, Karangalpady. Sponsors ಅನ್ನು ಹೇಳಿದ್ರ ನಂತರ ಇದೀಗ ಸೀರಿಯಸ್ ವಿಷಯ, ಎಲಿಮಿನೇಷನ್. ನಗು ಇರುತ್ತೆ, ಅದ್ರ ಜೊತೆ ಸೈಡಲ್ಲಿ ಸ್ವಲ್ಪ ಕಣ್ಣೀರು ಕೂಡ ಬರುತ್ತೆ. ಯಾಕಪ್ಪ ಅಂದರೆ ಕೆಲವರು ಒಳಗೆ ಬರ್ತಾರೆ, ಕೆಲವರು ಟಾಟಾ ಬಾಯ್ ಬಾಯ್ ಹೇಳಿಬಿಟ್ಟು ಮನೆಗೆ ಹೋಗ್ತಾರೆ. ಅವ್ರು ಯಾರಾಗ್ತಾರೆ ಹೇಳೋದಕ್ಕಿಂತ ಮುಂಚೆ ಎಲ್ಲ ಪಾರ್ಟಿಸಿಪೆಂಟ್ಸ್ ದಯವಿಟ್ಟು ವೇದಿಕೆಗೆ ಬರಬೇಕು ಅಂತ ಕೇಳ್ಕೊತೀನಿ. ಸೊ ಪುರಾನ್ಸ್ ಟುಗೆದರ್. ಸೊ ಎಲ್ಲ ಮಮ್ಮಿಗಳು ದಯವಿಟ್ಟು ವೇದಿಕೆಗೆ ಬರಬೇಕು ಪ್ಲೀಸ್. ಈ ವಾರದ ಅಂದರೆ ನಿನ್ನೆ ಮತ್ತು ಇವತ್ತು ಪರ್ಫಾರ್ಮೆನ್ಸ್ ಮಾಡಿದಂಥ ಮಮ್ಮೀಸ್ ಪನಾ ಆನಂದ್, ಪದ್ಮಪ್ರಿಯಾ ಅವರು, ಅಶ್ಮಿತಾ, ರೇಷ್ಮಾ, ಸುಜಾ, ದೀಪಿಕಾ ಆ್ಯಂಡ್ ರೇಷ್ಮಾ. ರಿಸಲ್ಟ್ಸ್ ಕೇಳುವ ಮೊದಲು let's have a big round of applause for all the participants. 7 ಜನರಿಗೆ clap for yourselves and clap for all of you all beside. ಯಾಕಂದರೆ ಈ ರೌಂಡಿಗೆ ಕ್ವಾಲಿಫೈ ಆಗಿರಬೇಕಾದ್ರೆ ಆನೋ dance mummy dance, you all are all achievers. ಖಂಡಿತ. ಸೊ ಎಲ್ಲರೂ ಕೂಡ ನೀವು ವಿನ್ನರ್ಸೇ. ಸ್ವಲ್ಪ ಜಾಸ್ತಿ ಮಾಡಿದ್ರೆ ಮುಂದಿನ ರೌಂಡ್ಗೆ ಹೋಗ್ತಾರೆ ಅಷ್ಟೇ. So elimination round ಅಂದಮೇಲೆ ಕೆಲವರು ಮನೆಗೆ ಹೋಗಲೇಬೇಕು. ಸೊ ಅದು ಯಾರು ಆಗ್ತಾರೆ ಅಂತ ಉತ್ತರ ಕೊಡಬೇಕಾದ್ರೆ ನಮ್ಮ ಜಡ್ಜಸ್ ಒಂದು ಕೆಲಸವನ್ನು ಮಾಡಬೇಕಾಗುತ್ತೆ. So please. Okay, first of all congratulation ಪೂರಾ ಕಂಟೆಸ್ಟೆಂಟ್ಗಳು. You reach till here and taking that guts to come and perform in Dance Mummy Dance. Congratulations guys. Now I'll just announce the first contestant who is selected for the next round, and she is Deepika. Fantastic. Congratulations. मंजिलों को छीन ले, आशाएं खिले दिल की, उम्मीदें हंसे दिल की, अब मुश्किल नहीं कुछ भी, नहीं कुछ भी. ಓಕೆ, ಇನ್ನೊಬ್ರು ಯಾರು ಕೇಳ? Dikshita Acharya please. Well, she's an inspirational dancer, I can say, and she's Padma Priya. Buddham sharanam gacchami, Sangham sharanam gacchami, Buddham sharanam gacchami, Sangham sharanam gacchami, Dharmam sharanam gacchami, Sangham sharanam gacchami. ಪರಿವರ್ತನೆಯ ಹರಿಕಾರ ನಿನಗೆ ನಾನು ಶರಣು, ಅಹಿಂಸೆಯ ಹರಿಕಾರ ನಿನಗೆ ಇಂದು ಶರಣು. Yes, I am really happy. ಇನ್ನೊಂದು ಎಂ ಸಿ ಸಿಕ್ದಂಗೆ ಆಯಿತು ನಮಗೆ. Thank you. And Arun sir please. Ashmita Shetty. Wow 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 wow. रे बह के चली मैं तो बह के चली, रे कह के चली मैं तो कह के चली, रे मेघा नन्ना रे नन्ना रे नन्ना रे नन्ना रे नन्ना रे नन्ना रे नन्ना. So now the last contestant, only one contestant we have to go to the next round. ಅವರು last one contestant ಆಗಿದ್ದಾರೆ. Reshma Morris. बोले जो मुझसे तू वो मैं कर जाऊं, तेरे सीने से लग के मैं मर जाऊं. तौबा ओ तौबा तू क्या बोला, धड़क धड़क मेरा दिल डोला. तौबा ओ तौबा तू क्या बोला, धड़क धड़क मेरा दिल डोला. तौबा ओ तौबा ओ तौबा तौबा, धड़क धड़क मेरा दिल डोला. तौबा ओ तौबा ओ तौबा तौबा, धड़क धड़क मेरा दिल डोला. Okay, congratulations to the ones selected and the ones not selected. All the very best and congratulations for reaching this stage. Now one thing, ಯಾರು ಸೆಲೆಕ್ಟ್ ಆಗಿಲ್ಲ ನಿಮಗೆ ನಿಮ್ಮ points already ನಾವು ಹೇಳಿದ್ದೀವಿ, ಏನೆಲ್ಲ Problems ಇತ್ತು ಪರ್ಫಾರ್ಮೆನ್ಸಲ್ಲಿ. So if you correct that, okay, some concepts were really good, dancing ಕಡಿಮೆ ಇತ್ತು. So we have to judge that way. Okay, so make sure wild ಕಾರ್ಡಲ್ಲಿ ನೀವು participate ಮಾಡುವಾಗ you balance the same thing. Okay, ಡ್ಯಾನ್ಸಿಂಗನ್ನು ಇನ್ನು ಇಟ್ಬಿಟ್ಟು ಏನೆಲ್ಲ mistake ಆಗಿದೆ ಅದನ್ನು ಕರೆಕ್ಟ್ ಮಾಡಿಬಿಟ್ಟು ನೀವು ಪರ್ಫಾರ್ಮ್ ಮಾಡಿದರೆ ನೀವು ಖಂಡಿತ ಸೆಲೆಕ್ಟ್ ಆಗ್ತೀರಿ. Okay, so all the best for wild card. Thank you so much. Okay, and elimination ರೌಂಡಲ್ಲಿ ನನ್ನ ಡೈಲಾಗ್ ಅಂತೂ ಇದ್ದೇ ಇರುತ್ತೆ, ಅದನ್ನು ಮಾರ್ಕ್ ಮಾಡಿ ಇಟ್ಕೊಳ್ಳಿ. ಅದೇನು ಅಂದರೆ ಗೊತ್ತಿದೆಯಾ? ಗೊತ್ತಿಲ್ಲ. ಅದೇನು ಅಂದರೆ, ಯಾರು ಪ್ರಯತ್ನ ಪಡ್ತಾರೋ ಅವ್ರು ಯಾವತ್ತೂ ಸೋಲಲ್ಲ, ಯಾರು ಪ್ರಯತ್ನ ಪಡ್ತಾರೋ ಅವ್ರು ಯಾವತ್ತೂ ಸೋಲಲ್ಲ, ಯಾರು ಪ್ರಯತ್ನ ಪಡೋದಿಲ್ವೋ ಸೋಲೆ ಸೋಲ್ತಾರೆ, ಅವ್ರು ಯಾವತ್ತೂ ಗೆಲ್ಲೋದಿಲ್ಲ. ಪಂಚ್ ಇರಬೇಕು. Okay, fantastic. जुबां पे ताले रखेंगे कब तक, खूंटी से ख्वाब बंधे रहेंगे कब तक, आवाज का अपने दिल को आजादियां हो, आवाज का अपने दिल को आजादियां हो. Thank you so much. And wind up ಮಾಡೋಣ. ಇದರೊಂದಿಗೆ wind up today's Anode dance mummy dance. Dance mummy dance, dance mummy dance, dance mummy dance, dance mummy dance, dance mummy dance. ಈ ರೀತಿ ಎನರ್ಜಿ ಪಾಡ್ನಲ್ಲ, ಅದೇ ಕೊರಿಯೋಗ್ರಫಿ ಇಂಚ ನಾರ್ಮಲ್ ತೋಜು ನಾವು. ದೇಸಿ ಆಣ್ ನಕ್ಲೆಗೆ ಸೆಲೆಕ್ಟ್ ಮಲ್ತಿನ ರೂಪೇಶ್, ಕಾನಲ್ ಅಂಡ್ ಅರುಣ್. ನನ್ನ ಮಗಳನ್ನ ನೋಡಿ ನಾನು ಜೀವನ ನಡೆಸಲಿಕ್ಕೆ ಸ್ಟಾರ್ಟ್ ಮಾಡಿದೆ. ಕಿರಿಕಿರಿ ಕುಟೀರ ಕಿಚಿ ಪಿಚಿ ವಿಚಾರ, ಗಡಿಬಿಡಿ ಬಿಡಾರ ಥರ ಥರ ಸಂಸಾರ ತಿಕ್ಕಲರ ಬಜಾರ, ಯಾರು ಕೂಡ ತಲೆ ಕೆಟ್ಟಾಗ್ಲೇ ಬರೆದಿರ್ಬೇಕು ಇವರ ಸ್ಟೋರಿ. ಪಂಚರಂಗಿ ಪಂಚರಂಗಿ. ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು Anode inverters, UPS and stabilisers, shining partner Shashi shine smart, ಸಹ ಪ್ರಾಯೋಜಕರು salon solo, citadel developers, Dove ತೊಗರಿಬೇಳೆ, Sun premium refined sunflower oil, ARMC fertility centre, Ambit, Mata matrimony, AK builders and developers, JP lightings and interiors, Vismaya Parassinikkadavu Kannur ಹಾಗೂ Aruna masalas. Radio partner 92.7 big FM.